ಕರಾವಳಿದ ಸಂಸ್ಕೃತಿನ ವಿದೇಶಡ್ಲ ಪರಡಾಯಿನ ಮುಲ್ಪದ ತುಳುವೆರ್ನ ಬೇಲೆ ಶ್ಲಾಘನೀಯ ಪಂಡದು ಹಂಪಿ ಕನ್ನಡ ವಿಶ್ವವಿದ್ಯಾನಿಲಯದ ವಿಶ್ರಾಂತ ಕುಲಪತಿಲು ಡಾಕ್ಟರ್ BA ವಿವೇಕ್ ರೈ ತೆರಿಪಾದಿರಿ. ಸಾಹಿತ್ಯಿಕ ಸಾಂಸ್ಕೃತಿಕ ಸಂಘಟನೆ ಕುಡ್ಲ ರಂಗಚಾವಡಿದ ವತಿರ್ದು ರಂಗಚಾವಡಿ ಪ್ರಶಸ್ತಿ ಪ್ರದಾನ ಲೇಸನು ಕುಡ್ಲದ ಪುರಬೋನುಡು ಶುಕ್ರವಾರ 8ನೇ ಮಾದದಿದ್ದರು. ಹಂಪಿ ಕನ್ನಡ ವಿಶ್ವವಿದ್ಯಾನಿಲಯದ ವಿಶ್ರಾಂತ ಕುಲಪತಿಲು ಡಾಕ್ಟರ್ BA ವಿವೇಕ್ ರೈ ತುಡರ್ ಬೆಳಗಾದು ಕಾರ್ಯಕ್ರಮನ ಉದಿಪನ ಮಲ್ತದು ಕರಾವಳಿದ ಸಂಸ್ಕೃತಿನ ವಿದೇಶಡ್ಲ ಪರಡದು ಬೆಳಗಾವನ ಬೇಲಿನ ಪರವೂರ್ದ ತುಳುವೇರು ಮಲ್ತದೇರು. ಅಲ್ಪ ಇತ್ತೊಂದು ಮುಲ್ಪದ ನೆಲದ ಬಗೆಟ್ ಅಭಿಮಾನ ದೀದುಪುನಿ ಶ್ಲಾಘನೀಯ ಪಂಡ ತೆರಿಪಾಯರು. ನಿಯಮ ಉಂಟು, ಕಟ್ಟುಕಟ್ಟಲೆ ಉಂಟು. ಐದು ಮಾತ್ರ ಜೀವಂತದ ಅಕಲಿ ಈತ ವರ್ಷ ಮುಳ್ತು ಓದು ಬಂಗ ಮತ್ತದು ಬೆಂದದು ನಮ್ಮ ಊರು ನೆಡ್ಡೆ ಮಂತ್ ನಕ್ಲಾಗ್ತದೆ ಸೇರಿ ಪರ ಊರಿನ ದುಬೈ ದಕ್ಕಲಾವಡು, ಅಬುದಾಬಿ ದಕ್ಕಲಾವಡು, ನಮ್ಮ ಒವ್ವೆಯ ಗಲ್ಫ್ ದಕ್ಕಲಾವಡು. ಆಯ್ತ ಒಟ್ಟಿಗೆನೆ ನಮ್ಮ ಸಂಸ್ಕೃತಿನ ನಮ್ಮ ನಾಟಕನು, ನಮ್ಮ ತುಳುನು, ನಮ್ಮ ಯಕ್ಷಗಾನನು, ನಮ್ಮ ಬೇರೆ ಬೇರೆ ರೀತಿಯ ಈ ನಮ್ಮದ ಕಲೆಕ್ಲೇನೆ ಅದು ಒಯ್ಕೊಂಡು ಬರ್ತಕ್ಕೆ ಮಾತ್ರ ಅಕಲೆ ಕಲಾವಿದ ಎಡ್ಡೆ ಪದ್ಯ ಮಾಡ್ಕೊಂಡ್ಲು ದುಬೈ ಅಬುದಾಬಿ ಉಳ್ಳೇರು, ಎಡ್ಡೆ ರೀತಿಯ ಆಟಾಡು ಯಕ್ಷಗಾನ ವೇಷಪಾಡ್ನಕ್ಲು ಉಳ್ಳೇರು, ಅರ್ಥ ಪಂಡ್ರಕ್ಕೆ ಉಳ್ಳೇರು, ಅಂಚೆ ನಾಟಕಗಳು ಗುಂಪುನಕ್ಕೆ ಉಳ್ಳೇರು. ಅಂಚಾದ ಇನಿ ನಮ್ಮ ನಾಟಕ ನಮ್ಮ ಏಳು ಸತ್ಯ ಅಕ್ಕ ಬೈಪೋದನೋ ಇನಿ ಅಕಲ ನಾಟಕ ನಮ್ಮ ತೂದು ಐಕೆ ಒಂಜಿ ನಮ್ಮನೆ ತಾಟಿ ಬಿಟ್ಟುನ ಐಕೆ ನಮ್ಮ ಒಂಜಿ ಬೆರಿ ಬಟ್ಟುನ ಕೆಲಸ ಮಾಡ್ಕೊಡ ಬಾರಿ ಮಲ್ಲ ಸಂಗತಿ ಈ ನಮ್ಮನೆ. ಕೊಲ್ಲಿ ರಾಷ್ಟ್ರಡು ತುಳು ಭಾಷೆದ ಬುಲಿಚಿತ ಬಗೆಟ್ ತೊಡಗಾಯನ UAE ಕನ್ನಡ ಬೊಕ್ಕ ತುಳು ಭಾಷಾ ಸಾಂಸ್ಕೃತಿಕ ರಾಯಭಾರಿ ಅಬುದಾಬಿ ಕರ್ನಾಟಕ ಸಂಘದ ಅಧ್ಯಕ್ಷರು ಶ್ರೀ ಸರ್ವೋತ್ತಮ್ ಶೆಟ್ಟಿ ಅಬುದಾಬಿಯರನ್ನು ಡಾಕ್ಟರ್ BA ವಿವೇಕ್ ರೈ ರಂಗಚಾವಡಿ ಪ್ರಶಸ್ತಿ ಕೊರೆದು ಗೌರವಿಸಾಯರು. ಕಾಲಫಲ ನೆನಪುದ ಕಾಣಿಕೆದ ಒಟ್ಟು ವೇದಿಕೆಗೆ ಸೇರ್ತಿದ್ದೇನೆ ಸರ್ವೋತ್ತಮಣ್ಣಗೆ ಮಾನದಿಗೆ ರಂಗಚಾವಡಿ ತುಳು ಅಪ್ಪನ ಕಲಾ ಅಪ್ಪನ ಪಲ್ಲೆಂಕಿನ ನರಾಕು ದೂರ ನಿಕಲ ಬುಗಿಯಲ್ಲಿ ಸಾಗಡಿ ಪ್ರಶಸ್ತಿನ ಸ್ವೀಕಾರ ಮಲ್ದೊಂದು ಪಾತೆರ್ನ ಶ್ರೀ ಸರ್ವೋತ್ತಮ್ ಶೆಟ್ಟಿ ತುಳು ಕನ್ನಡ ಭಾಷಾ ಬುಲಿಚಿಲ್ಗು ಬೇಲೆ ಮಲ್ದೊಂದುಪ್ಪನ ಕೊಲ್ಲಿ ರಾಷ್ಟ್ರದ ಮಾತೆರೆಗ್ಲ ಈ ಮಾನಾದಿಗೆ ಗೌರವ ಸಂದುನು ಪಂಡ ತೆರಿಪಾಯರು. ಸಂಘ ಸಂಸ್ಥೆ ಕೆಲಸ ಮಾಡ್ತಿನಟ್ಟು ಉದ್ದಾರಣೆ ಆಗ್ತದೆ ಕಾಸಿನ ಪರ ಒಂದು ಬಟ್ ಪುದಾದ ಹಾಕೊಂಡು ನಿಗಲಿಗೆ ಬೋಟ್ನ ಕೆಲಸ ನಿಗಲು ಮಲ್ತನಲ್ಲಿ ಮಾಡಿ. ಸೊ ಇಂಚಾದ ಪನಗ ಸಂಘ ಸಂಸ್ಥೆ ಕೆಲಸ ಮಾಡ್ಕೊಂಡ್ರೆ ಮಲ್ತಿನಾಗ ನಿಮಗೆ ಏಪದ ನಿಗಲಿಗೆ ಬೆರಿ ಸಟ್ಟಿದಾಗಲೇ ಸಪೋರ್ಟ್ ಮಾಡ್ಕೊಡು. ಆಯ್ತು ಸಂಘ ಸಂಸ್ಥೆ ಕೆಲಸ ಮಾಡಿದ ಎಲ್ಲ ಹಾಳಾಪಿ ಸಂಘ ಸಂಸ್ಥೆ ಕೆಲಸ ಮಾಡಿದ್ರೆ ನಿಗಲು ಪೊಕ್ಕಲ ಆಗಲ್ಲ ಬೆರಿ ತಟ್ಟು ಇದು ಕೆಲವು ಕೊಡ್ಜೆವು ಅಥವಾ ಊರದ ಜನಕರು ಆಯಾ ಉದ್ಯೋಗ ಇದೆಯಾ ಮಲ್ತೊಂದಲ್ಲೇನು ಕೆಲವರು ಮನ್ಪೇರು ಆಯಾ ಮರಲಿಯ ಮಲ್ತೊಂದಲ್ಲೇನು ಇಂಚ ಮಾತ ಪಂಡೆರಡಲ್ಲ ಸಂಘ ಸಂಸ್ಥೆ ಕೆಲಸ ಮಾಡ್ಕೊಂಡು ನಮ್ಮ ಉಂಟದ ಇನಿ ಮುಟ್ಟ ಮಲ್ತಂದೇ ಉಳ್ಳ ಇನ್ನಿಕ್ಕೆ ಆ ಪ್ರಯುಕ್ತ ನಿಗುಲು ಬೆರಿತಡದೀನಿ ಸನ್ಮಾನ ಮಲ್ತಾರೆ ಆ ಸನ್ಮಾನ ಮಲ್ತಿನಿ ನಾನು ಸಂತೋಷ ಸ್ವೀಕಾರ ಮಾಡ್ಕೊಂಡೆ. ಲೇಸ್ದ ಗುರ್ಕಾರ್ಮನ ವಯಸ್ಸೊಂಡಿನ ಚಲನಚಿತ್ರ ನಿರ್ಮಾಪಕರು ಡಾಕ್ಟರ್ ಸಂಜೀವ ದಂಡಕೇರಿ ದುಬೈದ ಗಮ್ಮತ್ ಕಲಾವಿದರು ಬಯ್ಯಮಲ್ಲಿಗೆ ನಾಟಕನು ಇಂದೆಕ್ ದುಂಬುಲವರ ದುಬೈಡು ಪ್ರದರ್ಶನ ಮಲ್ತದು ಪ್ರೇಕ್ಷಕರಿದ್ದು ಮೆಚ್ಚುಗೆನ್ ಪಡೆತಿರು. ಆ ತಂಡದಕ್ಲು ಕುಡ್ಲಗ್ ಬತ್ತದು ಪ್ರದರ್ಶನ ಕೊರೊಂದೊಪ್ಪನಿ ಶ್ಲಾಘನೀಯ ಪಂಡ ತೆರಿಪಾಯರು. ರಂಗಚಾವಡಿದ ಪ್ರಶಸ್ತಿ ಇನಿ ನಮ್ಮ ರಂಗಚಾವಡಿದ ಲೆಕ್ಕರು ಅದಕ್ಕೆ ಪ್ರಧಾನ ಅಂತ ಆರು ನೇತು ಮನವಲ್ಲ ಪ್ರಶಸ್ತಿ ಇರ್ತದು ಅದಕ್ಕೆ ಸಿಕ್ಕದು ಉಪ್ಪು ಆಂಡ ಒಂದು ಮಂಗಳೂರದ ಜನತೆ ನಮ್ಮ ತುಳುನಾಡಿನ ಜನತೆಗೆ ಇಲ್ಲಿ ಪ್ರೀತಿದ ಈ ಒಂದು ಪ್ರೀತಿ ಅದಕ್ಕೆ ಸಾಧಾರಣ ಒಪ್ಪಂದ ಸಿಕ್ಕಾನೆ ಅದಕ್ಕೆ ಆಟಗಳು ಪಾಠ ಬಂದಿದ್ದೇನೆ ಸುಂದರ ಮೂಡಿದ ಡೈರೆಕ್ಷನ್ ಪಾಠ ಬಂದು ಅವಳ ಒಂದು ತೋಡಗ ನಿಜವಾದ ಇಡೀ ಬಗ್ಗೆ ದಿನನು ಈಗ ತುಳುನಾಡು ಬಂಗಾರದ ಅಕ್ಷರಗಳು ಬರೆಯಲಿ ದಿನಂಚಿನ ದಿನ ಈ ದಿನ ಏಪಲ ಸಾಧಾರಣ ಬರೆಯದಚ್ಚಿ ಒಂದು ನಲವತ್ತು ಎನ್ನ ಪುಸ್ತಕ ಪ್ರಿಂಟ್ ಆಗಿನ ಅಥವಾ ಪ್ರಿಂಟ್ ಆವೊಂದುಂಡು ನನ್ನ ಪ್ರಿಂಟ್ ಆನಾಗ ಯಾನು ನೆನಪು ಎನ್ನ ಮೇಯ್ನ್ ಸುರುತ ಪೇಜಿಗೆ ಈ ಒಂದು ಸಂದರ್ಭ ಸನ್ಮಾನದ ಈ ದುಬೈದ ನಾಟಕದಲ್ಲ ಅವು ದಪ್ಪಾಕ್ಷರಗಳು ಊರ್ದೊಪ್ಪನೊಂದು ಈ ಸಂದರ್ಭದಲ್ಲಿ ಅನ್ಕೊಂಡೆ ಇಷ್ಟಪಡ್ತಾರೆ. ಯುನೈಟೆಡ್ UAE ಎಕ್ಸ್ಚೇಂಜ್ದ ನಿಕಟಪೂರ ಅಧ್ಯಕ್ಷರು CA ಸುಧೀರ್ ಕುಮಾರ್ ಶೆಟ್ಟಿ, ಉದ್ಯಮಿ ಶ್ರೀ ಯಾದವ್ ಕೋಟ್ಯಾನ್ ಪೆರ್ಮುದೆ, ತುಳು ನಾಟಕ ಕಲಾವಿದರ್ನ ಒಕ್ಕೂಟದ ಅಧ್ಯಕ್ಷರು ಕಿಶೋರ್ ಡಿ ಶೆಟ್ಟಿ, ಚಲನಚಿತ್ರ ನಿರ್ಮಾಪಕರು ಶ್ರೀ ಹರೀಶ್ ಬಂಗೇರ ದುಬೈ,
ದುಬೈ ಬಿಲ್ಲವಾಸ್ ಸಂಘದ ಮಾಜಿ ಅಧ್ಯಕ್ಷರು ಶ್ರೀ ಸತೀಶ್ ಪೂಜಾರಿ ದುಬೈ, ಪರಂಗಿಪೇಟೆ ರೋಟರಿ ಕ್ಲಬ್ದ ಅಧ್ಯಕ್ಷರು ಶ್ರೀ ಎ.ಕೆ. ಜಯರಾಮ್ ಶೇಖ, ಸುರತ್ಕಲ್ ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀ ಸುಧಾಕರ್ ಎಸ್ ಪೂಂಜಾ, ದುಬೈ ಗಮ್ಮತ್ ಕಲಾವಿದರ ಸಂಸ್ಥೆದ ಅಧ್ಯಕ್ಷರು ಶ್ರೀ ಕಿರಣ್ ಶೆಟ್ಟಿ, ರಂಗಚಾವಡಿಯ ಸಂಚಾಲಕರು ಶ್ರೀ ಜಗನ್ನಾಥ್ ಶೆಟ್ಟಿ ಬಾಳ, ಕದ್ರಿ ನವನೀತ್ ಶೆಟ್ಟಿ, ವಿಜಿ ಪಾಲ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ವಿಜಿ ಪಾಲ್ ಸಭೆ ನೆತ್ಕೊಂಡಿರು. ಶ್ರೀ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಸಭೆ ಸ್ಥಾರಕೆ ಮಾಡ್ತಿರು. ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಸೊಲ್ಮೆ ಸಂದಾಯ.